ಬೆಳ್ಳೂರು ಶ್ರೀ ಕಾವೇಶ್ವರ ದೇವಸ್ಥಾನ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಬಂಟ್ವಾಳ ತಾಲೂಕಿನ ಬಡಗಬೆಳ್ಳೂರು ಗ್ರಾಮದ ಕಾವುಗುಡ್ಡೆ ಎಂಬ ಸುಂದರ ರಮಣೀಯ ಸ್ಥಳದಲ್ಲಿ ನೆಲೆನಿಂತು ಕಾವೇಶ್ವರ ದೇವರ ದೇವಸ್ಥಾನಕ್ಕೆ ಅದೆಷ್ಟೋ ವರ್ಷಗಳ ಇತಿಹಾಸವಿದೆ. ಬೆಳ್ಳೂರು ಗ್ರಾಮದಲ್ಲಿ ನೆಲೆನಿಂತ ಕಾವೇಶ್ವರ ದೇವಸ್ಥಾನದಲ್ಲಿ ಇದೀಗ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮ ಮನೆ ಮಾಡಿದೆ. ಶ್ರೀ ಕಾವೇಶ್ವರ ದೇವರಿಗೆ ಬ್ರಹ್ಮಕಲಶಾಭಿಷೇಕ, ಜಾತ್ರಾ ಮಹೋತ್ಸವ, ಶ್ರೀ ಮಹಾಮಾಯಿ ದೇವಿಯ ದೃಢ ಕಲಶಕ್ಕೆ ಇದೀಗ ದೇವಸ್ಥಾನದಲ್ಲಿ ಭರದ ಕೆಲಸಗಳು ನಡೆಯುತ್ತಿವೆ. ದಿನಾಂಕ 17/2/2022 ಗುರುವಾರ ಬೆಳಿಗ್ಗೆ 8:45ಕ್ಕೆ ಶ್ರೀ ಕಾವೇಶ್ವರ ದೇವರಿಗೆ ಅಷ್ಟಬಂಧ ಬ್ರಹ್ಮಕಲಶಾಭಿಷೇಕ ನಡೆಯಲಿದೆ. 11 ಗಂಟೆಗೆ ಸರಿಯಾಗಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಯಲಿದ್ದು, ಬಳಿಕ ಪಲ್ಲಪೂಜೆ, ಮಹಾ ಅನ್ನಸಂತರ್ಪಣಾ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ದಿನಾಂಕ 18/2/2022 ಶುಕ್ರವಾರದಂದು ಶ್ರೀ ಕಾವೇಶ್ವರ ದೇವರ ಮಹಾರಥೋತ್ಸವ ನಡೆಯಲಿಕ್ಕಿದೆ. ಬ್ರಹ್ಮಕಲಶೋತ್ಸವದ ಪೂರ್ವಭಾವಿಯಾಗಿ ದೇವಸ್ಥಾನದ ಸುತ್ತಮುತ್ತ ಕೆಲಸ ಕಾರ್ಯಗಳು ಭರದಿಂದ ಸಾಗುತ್ತಿದ್ದು, ಊರಿನ ಭಕ್ತಾದಿಗಳು, ಸಂಘ ಸಂಸ್ಥೆಗಳು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಪಾಲ್ಗೊಳ್ಳುತ್ತಿದ್ದು, ದೇವಸ್ಥಾನದ ಕೆಲಸ ಕಾರ್ಯಗಳು ಭರದಿಂದ ಸಾಗುತ್ತಿವೆ. ತಾರೀಕು 14/2/2022 ಸೋಮವಾರದಿಂದ ತಾರೀಕು 20/2/2022 ರವಿವಾರದವರೆಗೆ ಶ್ರೀ ಕಾವೇಶ್ವರ ದೇವಸ್ಥಾನ ಬೆಳ್ಳೂರು ಶ್ರೀ ಕಾವೇಶ್ವರ ದೇವರಿಗೆ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವ, ವರ್ಷಾವಧಿ ಜಾತ್ರಾ ಮಹೋತ್ಸವ, ಶ್ರೀ ಮಹಾಮಾಯಿ ದೇವಿಯ ದೃಢ ಕಲಶಾಭಿಷೇಕ, ವಿವಿಧ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳೊಂದಿಗೆ ನಡೆಯಲಿದೆ ಎಂದು ದೇವಸ್ಥಾನದ ಆಡಳಿತ ಮಂಡಳಿ ತಿಳಿಸಿದೆ. ಶ್ರೀ ಕಾವೇಶ್ವರ ದೇವಸ್ಥಾನ ಬೆಳ್ಳೂರು ಬ್ರಹ್ಮಕಲಶದ ನಿಮಿತ್ತವಾದ ಕೆಲವೊಂದು ಕರ ಸೇವೆಗಳು ಮತ್ತು ನಡೆತಿದ್ದುಂಟು. ನಮ್ಮ ಬ್ರಹ್ಮಕಲಶ ಸಮಿತಿ ದಕ್ಕಲು ನಮ್ಮ ಬಾರಿ ಲೇಟ್ ಆದ ಕೊರೋನಾದ ಹತ್ರ ಒಂಚೂರು ಲೇಟ್ ಆಂಡು ಒಂಚೂರು ಅಲ್ಪ ಕಾಲಾವಧಿ ಒಂದು ಬ್ರಹ್ಮಕಲಶನು ನಿರ್ಣಯದ ದಿನಕ್ಕೆ ಮಲ್ಪುನಿ ಪಂಡದು ನಿರ್ಣಯ ಮಲ್ಪಲ್ಲರು ಅಂಚಾದು ಬಹಳ ಒಂಜಿ ವಿಜೃಂಭಣೆ ನಡಪಡು ಪಂಡದು ಜೀರ್ಣೋದ್ಧಾರ ಸಮಿತಿ ಅಂಚನೆ ಅಧ್ಯಕ್ಷರಾಣ ರಘು ಎಲ್ ಶೆಟ್ಟನ ಆಶಯ ಅಂಚ ಇನಿ ಏತೋ ಜನ ಕರಸೇವೆ ಮಲ್ತದು ಇನ್ನಿತ ದಿನಕ್ಕೂ ಒಂದು 10-15 ದಿನಟ್ಟು ಭಾರಿ ಜನ ಕರಸೇವೆ ಮಲ್ತದು ಇನಿ ಅಷ್ಟಬಂಧ ಬ್ರಹ್ಮಕಲಶೋತ್ಸವದ ಸುಸಂದರ್ಭಗೂ ಬತ್ತದಿಲ್ಲ ಅಂಚಾದ ಮಾತೆರ್ಲ ಬತ್ತದು ಈ ಬ್ರಹ್ಮಕಲಶೋತ್ಸವವನ್ನು ಯಶಸ್ವಿ ಮಲ್ತು ಕೊರಡುಕೊಂಡದ್ದು ಮಾತೆರಲ್ಲ ವಿನಂತಿ ಮಲ್ತಂದಿಲ್ಲ. ಈ ಕಾವೇಶ್ವರ ದೇವಸ್ಥಾನ ಬೆಳ್ಳೂರು ಇದಕ್ಕೆ ಬಹಳ ಇತಿಹಾಸ ಉಂಟು. ಅವರು ಭಾರಿ ಮಿತ್ತಡ್ದು ಇತ್ತದು ಐನೇನ ಒಂಜಿ ಕಥೆ ಪ್ರಕಾರ ತಿರ್ತು ಬತ್ತದು ಇದಕ್ಕೆ ಬ್ರಹ್ಮಕಲಶ ಮಲ್ಪಿನ ಒಂದು ಸುಸಂದರ್ಭ ಒಂಚೂರು 16 ವರ್ಷದ ಆವಡಾಯಿನ ಬ್ರಹ್ಮಕಲಶ 17 ವರ್ಷ ನಡತೊಂದುಂಟು ಅಂಚ ಈ ಬ್ರಹ್ಮಕಲಶೋತ್ಸವಕ್ಕೂ ರಾಜೇಶ್ ನಾಯ್ಕರು, ನಮ್ಮ ಶಾಸಕರು, ಅಂಚನೆ ರಮನಾಥ ರೈಕಲು ಮಾಜಿ ಶಾಸಕರು ಮತ್ತು ಗಣ್ಯ ವ್ಯಕ್ತಿನಕಲು ಬರೀ ಅಲ್ಲಿರು ಐನು ಅಕಲು ಬತ್ತದು ಈ ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮಗಳು ಭಾಗವಹಿಸಿದ್ದು ಎಕ್ಲೇನು ಮತ್ತು ಹಾರೈಸೋಡು ಪಂಡದು ವಿನಂತಿ ಮತ್ತೊಂದಿಲ್ಲ. ನಮ್ಮ ಕಾವೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶ ಬರಪುನಿನ ಭಕ್ತಾದಿಲಿ ದಾದಕೊಂಡ ವಿಶಿ ರೋಡ್ದು ಬತ್ತಿನ ಕಲ್ಪನೆ ಮಾರ್ಗ ಅದು ಕೊಳತಮ ಜಲ್ದ ರೂಟುಡು ಬತ್ತಿನ ದೇವಸ್ಥಾನ ತಿಕ್ಕಡು ಅಂಚನೆ ಕಲ್ಲಗುಡ್ಡೆಗೆ ಬತ್ತಂಡ ಕಲ್ಲಗುಡ್ಡೆ ತಲ್ಪ ಜತ್ತದು ಪಡೀಲು ಬೈಲು ಬತ್ತದು ಕಾವೇಶ್ವರ ದೇವಸ್ಥಾನಕ್ಕೆ ಬರೋಲಿ ಅಂಚನೆ ಕುಡ್ಲಡ್ದು ಬರ್ಪಿನಿ ಅಂಡ ಪುಂಚಮ್ಮೆಡ್ದು ಬತ್ತದು ಅಂಚನೆ ಸಾನೂರು ಪದವು ಬಡಗಬೆಳ್ಳೂರು ಬತ್ತದು ನಮ್ಮ ಕಾವೇಶ್ವರ ದೇವಸ್ಥಾನ ಬರ್ಪಿನ ಅಂಚಿನ ವ್ಯವಸ್ಥೆ ಉಂಟು. ಅಂಚಿನ ಎರ್ಮಾಲ್ ಪದವಡು ಬತ್ತನಂದ ಎರ್ಮಾಲಾಡು ಬತ್ತದು ನಮ್ಮ ಸ್ವರ್ನಾಡ್ದ ಈ ಮೇಕೊತ್ತು ಎರ್ಮಾಲಾಗ ಬರೋಡು ಎರ್ಮಾಲಾಗ ಬತ್ತದು ಕೊಳತಮ್ಮ ಜಲದ ರೂಟ್ ಉಡೆ ಅದು ಕಾವೇಶ್ವರ ದೇವಸ್ಥಾನ ಮುಲ್ಪುನಂಚಿನ ವ್ಯವಸ್ಥೆ ದಾರಿ ಸಾದಿಲು ಉಂಟು ಅಂಚಾದು ಬ್ರಹ್ಮಕಲಶೋದು ಸಾಧಾರಣ ಒಂಜಿ 10,000 ಜಂತ ನಿರೀಕ್ಷೆ ಮಲ್ತೊಂದುಲ್ಲ
ಅಂಚನೆ ಐಕ್ಯತಕ್ಕಂತಿನ ವ್ಯವಸ್ಥೆ ಎಲ್ಲ ಮಲ್ತೋದಿಲ್ಲ. ಭಕ್ತಾದಿಲು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸೋದು ಈ ಕಾರ್ಯಕ್ರಮವನ್ನು ಯಶಸ್ವಿ ಮತ್ತು ಕೊರಡುಕೊಂಡದ್ದು ಆಡಳಿತ ಮಂಡಳಿ ಅಂಚನೆ ಜೀರ್ಣ. ಶ್ರೀ ಕಾವೇಶ್ವರ ದೇವಸ್ಥಾನದ ಪೂರ ಭಕ್ತಾಭಿಮಾನಿಗಳಿಗೆ ಮನದಿಂಜಿನ ಸೊಲ್ಮೆಲೆನ ಕೇನೊಂದು ಬ್ರಹ್ಮಕಲಶೋತ್ಸವದ ಈಗ ಒಂಜಿ ಸುಸಂದರ್ಭಡು ಈ ಮೂಲ ಪೂರ ಭಾರಿ ಒಂಜಿ ಕೆಲಸ ಕಾರ್ಯಲು ನಮ್ಮ ಸಹಕಾರ ಇಡೀ ಊರ್ದಕ್ಕನ ಸಹಕಾರಡು ಭಾರಿ ಪೊರ್ಲುಡು ನಡತೊಂದುಂಡು. ಕೇವಲ 10 ದಿನೊಟ್ಟು ಈತ್ತೊಂಜಿ ಕೆಲಸವನ್ನು ಮಲ್ತದ ಕೊರಿಯರಂಡ ಶ್ರೀದೇವರನ್ನ ಕೃಪೆಟ್ಟು ಆ ಜನಕ್ಲಿಗೆ ಮನಸ್ಸಿಗೆ ಒಂಜಿ ಪ್ರೀತಿ ವಿಶ್ವಾಸ ನಂಬಿಕೆನ ದೇವರನ್ನ ಮಿತ್ತು ದಿವೊಂದು ಈ ರೀತಿಯ ಒಂಜಿ ಕೆಲಸ ಕಾರ್ಯವನ್ನು ಮಲ್ತು ಕೊಡ್ದು ಇಡೀ ಒಂಜಿ ಮಾದರಿ ಅಪ್ಪನ ರೀತಿಡು ಎಂಕಲ್ನ ಊರ್ದಕ್ಕಲು ಬಡಗಬೆಳ್ಳೂರು ತೆಂಕಬೆಳ್ಳೂರ್ದ ಊರ್ದಕ್ಕಲು ಒಂಜಿ ಸಹಕಾರ ಕೊಡ್ತೇರಂದು ಪಣ್ಣಾಗ ನಿಜವಾದ ಹೆಮ್ಮೆ ಅಪ್ಪುಂಡು. ಒಂಜಿ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯ ಅದು ಯಾನಕ್ಲಿಗೆ ಮನದಿಂಚಿನ ಸೊಲ್ಮೆಲೆನ್ನು ಕೈನೊಂದಿಲ್ಲ ಇಂಚಿನ ಇದೇ ಈ ರೀತಿಡು ಭಾರಿ ಪೊರ್ಲುಡು ನಮ್ಮ ಈ ಬ್ರಹ್ಮಕಲಶೋತ್ಸವ ಭಾರಿ ವಿಜೃಂಭಣೆಡು ನಡಪೊಡ್ಡ ನಮ್ಮ ಊರ್ದಕ್ಕಲ್ನ ಮಾತ ಭಕ್ತಾಭಿಮಾನಿನ ಸುತ್ತಮುತ್ತದ ಪೂರ ಶ್ರೀ ಕಾವೇಶ್ವರ ದೇವರನ್ನ ಭಕ್ತಾಭಿಮಾನಿಲೇಡ ಒಂಜಿ ಕೋರಿಕೆ ದಾದ ಪನ್ನಾಗ ಮಾತೆರ್ಲ ಪೊರ್ಲುಡೆ ಬತ್ತದು ದೇವರನ್ನ ದರ್ಶನ ಮಲ್ತದು ಆರ್ನ ಕೃಪೆಗೆ ಪಾತ್ರವಾಡು ಈ ಬ್ರಹ್ಮಕಲಶೋತ್ಸವ ಸಮಾರಂಭಡು ಮಾತೆರ್ಲ ದುಂಬುದ ಸಹಕಾರನು ನನಾತು ಕೊರೋದು ಈ ಬ್ರಹ್ಮಕಲಶೋತ್ಸವ ವಿಜೃಂಭಣೆಡು ನಡಪರೆ ಸಹಕಾರ ಮಂತು ಕೊರಡೊಂದು ಕಳಕಳಿದ ಮನವಿ ಮತ್ತೊಂದಿಲ್ಲ. ಇಲ್ಲದ ಕಾರ್ಯಕ್ರಮವನ್ನು ಸುದ್ದಿ 9 ಮುಖಾಂತರ ಮಾತೆರ್ಲ ತೂವೋಡು ಬಂದು ಈ ಮೂಲಕ ಕೇಳೊಂದಿಲ್ಲ. ದಿನಾಂಕ 14/2/2022 ಮೊದಲುಗೊಂಡು ದಿನಾಂಕ 20/2/2022 ತನಕ ವಿವಿಧ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆಯಲಿವೆ. ಬ್ರಹ್ಮಕಲಶೋತ್ಸವದ ಕಾರ್ಯಕ್ರಮಗಳು ಸುದ್ದಿ 9 ಯೂಟ್ಯೂಬ್ ಚಾನಲ್ನಲ್ಲಿ ನೇರ ಪ್ರಸಾರಗೊಳ್ಳಲಿದೆ. ಸುದ್ದಿ 9 ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ, ಲೈಕ್ ಮಾಡಿ.